ಹಲೋ ಗೈಸ್, ಯಾರಿದ್ದೆ ಪಾವಂಜಿದ ಅಷ್ಟಬಂಧ ಬ್ರಹ್ಮಕಲಸಾಭಿಷೇಕ ಪಾವಂಜಿ ದೇವಸ್ಥಾನ ನೋಡಲ್ಲೇ ಈಗಲೇ ಮಾತಿರಲಿಲ್ಲ ಚಾನಲ್ ಬರೋ ಸ್ವಾಗತ. ಎಲ್ಲಿ ಜಸ್ಟ್ ಇದು ಬರ್ತದೆ ಆನ್ಲೈನ್ ಫ್ರೆಂಡ್ಲ ಬತ್ತ ಅಂಜ ಬತ್ತದ ಒಂಜಿ 5 ನಿಮಿಷದ ಒಂದು ವಿಡಿಯೋ ಮಾಡ್ತೀನಿ. ಈಗಲೇ ತಜ್ಬೋಗ ಬಂದ ಉಂಡಾತು ನಂಚದು ಬರೋದಿಲ್ಲ. ಮೂರು ಸಾಧಾರಣ ತೋಜಿಂದಿಲ್ಲ ದಿನಾಂಕ 1/2023 31/2023 ಕೂಟ ಅಂತಲೇ ಬ್ರಹ್ಮ ಕಲಾಭಿಷೇಕ ಒಂದೊಂದು ಮಸ್ತ್ ಗೌಜಿದ ಜಾತ್ರೆ ಒಂದೊಂದು ಗೌಜಿದ ಜಾತ್ರೆ ಅಂತಲೇ ಭಾರಿ ಶೋಕ ಆಗ್ತದೆ. ಡೆಕೋರೇಷನ್ ಭಾರಿ ಶೋಕ ಆಗ್ತದೆ. ಮಾವನನ ಮಗನೇ ಸಿರಿ ಬಂಗಾರದ ಸಿರಿ ಎನ್ನ ಉದರದ ಉದರ ಸರಿ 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 ಪಾವಂಜಿದ ಕೆರೆ ಉಂಟಲೆ ಎಂಚುಂಡು ವಾಡಪುರ ಉಂಟು. ಇಂದ ಮಗ ಎಂಕಲ ಪ್ರಾಯದಂಗಿನ ಇಲ್ಲದ ಆರಬಾರ ನನಮಿತಿ ಎಂಕ ಮಲ್ಪರ ಬಂದ ಆಯಿನಾತ್ ಬೇಗ ಈ ಒಂಜಿ ಮದ್ಮೆ ಆವುಡೆ ಮದ್ಮೆ ಅಲ್ಕದ ಬೂರಡಮ್ಮೆ ನಿಕ್ಕಲ ಪ್ರಾಯ ಏರೊಂದುಂಡು ಏನು ಗೊತ್ತುಂಟ ಎಲ್ಲ ದೂರದ ಫಲೈ ಸತ್ಯನಾಪುರದ ಗುತ್ತಿನ ಬಿರುವಣ್ಣಾಳ್ವೇನ ಸಾಗರದ ಮಗಳು ಸಿರಿ ಸಿರಿ
ಏತು ಪುರ್ಲುದ ಜರಿಸೀರೆ ಸುಳ್ಳು ಬಂದ್ ಬರತ್ತ ಎಂಗ ಬೇನೆ ಕೂರ್ನ್ಯಾತ ಇನ್ನ ಮೋನೆ ಅಡಗುಳತ್ತ ಎನ್ನ ಪಿಸರದ ಮೋನೆ ಕೊಯ್ಯರ ಈಗ ಆಟನ ಖುಷಿಯೇ ಒಂದು ಎಂಕೇ ಕಣ್ಣಿನವು ಕೂಲೆ ಓದುವುದು ಒಂದು ವರ್ಷ ತೀರೆಟೂನಗ ಮೈಮರ್ಮಡು ಬಂಗಾಟದಲ್ಲಿ ಬೊಳ್ಳಿದ ಕರಂಗು ದೇವಸ್ಥಾನ ಟೊಪ್ಪಿಕೊಂಡು
ಅಂಚನೆ ಸಬ್ಸ್ಕ್ರೈಬ್ ಆಗಲಿ, ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ನನ್ನ ಹತ್ಲ ಜಾಸ್ತಿ ವೀಡಿಯೋ ಮಲ್ಪಡ ನಿಂಗ್ಲಿಗೆ ಸಹಕಾರ ಹಾಕೊಂಡು ದಯ ಮಲ್ತದೆ. ನಿಂಗೆ ಮಾತೆಲ್ಲ ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಬೊಕ್ಕ ಮಾತೆರೆಗ್ಲ